ಉಂದು ಅಂಜಲ್ ಮಸಾಲ ಫ್ರೈ. ಇತ್ತೆ ಯಾನ್ ಪಂದ್ ಕೊರ್ಪೆ ಎಂಚ ಮನ್ಪುನು ಪಂದ್. ಪ್ಲೀಸ್ ಕಮೆಂಟ್ ಮಂತ್ ಪನ್ಲೆ ಎಂಚ ಆತುಂಡು ಪಂದ್. ಸೇಮ್ ಹೋಟೆಲ್ ದ ಲೆಕ್ಕನೆ ರೆಸ್ಟೋರೆಂಟ್ ದ ಲೆಕ್ಕನೆ ಆಪುಂಡು. ಯಾನ್ ಇನಿ ನಿಕಲೆಗ್ ಅಂಜಲ್ ಮೀನ್ ಫ್ರೈ ಎಂಚ ಮನ್ಪುನು ಕಲ್ಪಾದ್ ಕೊರ್ಪೆ. ಉಂದು ಅಂಜಲ್ ಮೀನ್ ಫ್ರೆಶ್ ಫಿಶ್ ಕಿಂಗ್ ಫಿಶ್ ಪನ್ಪೆರ್ ನೆಕ್ಕ್. ಉಂದೆನ್ ಎಂಚ ಫ್ರೈ ಮನ್ಪೊಡು ಇಂದ್ ಪನ್ಪೆ. ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸ್ ಪೂರ ನೋಟ್ ಮಂತೊಲಿ. ಈಸಿ ಮಸ್ತ್ ಟೇಸ್ಟಿ ಆಪುಂಡು. ಇಂಚಿ ಕರಾವಳಿ ಸೈಡ್ ಬತ್ತುಂಡ ಉಂದು ಮಾತೆರ್ನಲ ಫೇವರೇಟ್ ಸೀ ಫುಡ್. ತೂಲೆ ಕಿಂಗ್ ಫಿಶ್ ಮಸಾಲ ಫ್ರೈ ಎಂಚ ಮನ್ಪುನು ಕಲ್ಪಾದ್ ಕೊರ್ಪೆ ಯಾನ್. ಇತ್ತೆ ಗ್ಯಾಸ್ ಆನ್ ಮಂತುದು ಚೂರು ಆಯಿಲ್ ಪಾಡ್ಲೆ, ಕೊಕೊನಟ್ ಆಯಿಲ್ ಪಾಡ್ಲೆ ಎಡ್ಡೆ ಆಪುಂಡು. ಬೊಕ್ಕ ಒಂಜಿ ಒಂಜಿ 15 ಚಿಲ್ಲಿ ದೆತ್ತೊನಿ, ರೆಡ್ ಚಿಲ್ಲಿ. ಬೊಕ್ಕ ಐಕ್ ಒಂಜಿ ಸ್ಪೂನ್ ಜೀರಿಗೆ ಪಾಡ್ಲೆ. ಬೊಕ್ಕ ಒಂಜಿ ರಡ್ಡ್ ಸ್ಪೂನ್ ಕೊತ್ತಂಬರಿ ಪಾಡ್ಲೆ. ಬೊಕ್ಕ ಒಂಜಿ ಸ್ಪೂನ್ ಪೆಪ್ಪರ್ ಪಾಡ್ಲೆ. ಇಂಚ ಪೂರ ಪಾಡ್ದ್ ಫ್ರೈ ಮಂತ್ ಶೋಕು ಮಂತ್ ಫ್ರೈ ಮಂತುದು ಒಂಜಿ ಮಿಕ್ಸಿಗ್ ಪಾಡ್ಲೆ. ಬೊಕ್ಕ ಐಕ್ ಜಿಂಜರ್ ಗಾರ್ಲಿಕ್ ಪಾಡ್ಲೆ. ಬೊಕ್ಕ ಮೀನಾದ್ ಪುಳಿ ಪಾಡ್ಲೆ. ಪಾಡ್ದ್ ಐಕ್ ಚೂರು ನೀರು ಪಾಡ್ದ್ ನೈಸ್ ಆದ್ ಗ್ರೈಂಡ್ ಮಂತೊನ್ಲೆ. ತೂಲೆ ಇಸ್ಟ್ ಶೋಕಾದ್ ನೈಸ್ ಆದ್ ಪೇಸ್ಟ್ ಆವೊಡು. ಈ ಪೇಸ್ಟ್ ಗ್ ಇತ್ತೆ ಎಂಕುಲು 1 ಸ್ಪೂನ್ ಕಾರ್ನ್ ಫ್ಲೋರ್ ಪಾಡ್ಗ. ಪಾಡ್ದ್ ಐನ್ ಶೋಕುಡು ಮಿಕ್ಸ್ ಮಂತುದು ಮೀನುಗು ಪೂಜುದು ಮ್ಯಾರಿನೇಟ್ ಮಂತುದು 1 ಹಾಫ್ ಆನ್ ಅವರ್ ದೀಲೆ ಫ್ರೈ ಮನ್ಪುನ ದುಂಬು. ತೂಲೆ ಇಂಚ ಮಸಾಲ ಪಾಡ್ದ್ ಒಂಚೂರು ದಪ್ಪಡೆ ಪಾಡ್ಲೆ. ಪಾಡ್ದ್ ಒಂಜಿ ಹಾಫ್ ಆನ್ ಅವರ್ ದೀಲೆ. ಮಸಾಲ ಪೂರ ಖಾಲಿ ಮನ್ಪೊಡ್ಚಿ ಐನ್ ಒಂಚೂರು ಅಂಚನೆ ದೀಲೆ ಬೊಕ್ಕ ಮಸಾಲ ಫ್ರೈ ಮನ್ಪರೆ ಬೋಡಾಪುಂಡು. ಇಂಚ ಮನ್ಪುನು ತೋಜಾವೆ ಬೊಕ್ಕ ಯಾನ್. ತೂಲೆ ಗ್ಯಾಸ್ ಡ್ ತವಾ ದೀದ್ ಮಸ್ತ್ ಆಯಿಲ್ ಪಾಡ್ಲೆ ಚೂರು ಜಾಸ್ತಿ ಆಯಿಲ್ ಪಾಡ್ದ್ ಒಂಚೂರು ಬೆಚ್ಚ ಆಯಿನಕ ಬೆಚ್ಚ ಬೊಕ್ಕ ಒರಿನ ಮಸಾಲೆ ಇಪ್ಪುಂಡತೆ ಒಂಚೂರು ಆಯಿಲ್ ಪಾಡೊಡು. ಇಂಚ ಉಂದೆನ್ ಫ್ರೈ ಮನ್ಪೊಡು ಫಸ್ಟ್ ಮಸಾಲನ್ ಕರೆಕ್ಟ್ ಆಯಿಲ್ಡ್ ಫ್ರೈ ಮನ್ಪಿ. ಚೂರು ಫ್ರೈ ಆಯಿ ಬೊಕ್ಕ ರೆಡ್ ಕರಿ ಲೀವ್ಸ್ ಪಾಡ್ಲೆ. ಕರಿ ಲೀವ್ಸ್ ಐಕೆ ಪಾಡ್ಲೆ. ಕೂಡ ಸರಿ ಫ್ರೈ ಮನ್ಪಿ. ಫ್ರೈ ಮಂತಿ ಬೊಕ್ಕ ಎಂಕ್ಲು ಮ್ಯಾರಿನೇಟ್ ಮಂತ್ ದೀತತೆ ಅಂಜಲ್ ಐನ ಪಾಡೊಡು ಇತ್ತೆ. ಸ್ಲೋಲಿ ಪಾಡ್ಲೆ. ಪಾಡ್ದ್ ಚೂರು ಪೊರ್ತು ಸಿಮ್ಮಡೆ ದೀಲೆ. ಸ್ಲೋಲಿ ಕುಕ್ ಆವಡ್. ಇಂಚ ಆಯಿ ಬೊಕ್ಕ ಲಿಡ್ ಮುಚ್ಚುದು ದೀಲೆ ಐಕ್ ಒಂಚೂರು ಒಂಜಿ ಚೂರು ಪೊರ್ತು ಲಿಡ್ ಪಾಡ್ದ್ ದೀಕ. ಸಿಮ್ಮಡೆ ಇಪ್ಪಡ್. ಇಂಚ ಒಂಚೂರು ಹೈಟ್ ದೀಲೆ. ಹೈಟ್ ದೀದ್ ಮಗ್ಪುಲೆ. ತೂಲೆ ತೂಲೆ. ಇಂಚ ಹೈಟ್ ದೀದ್ ಫ್ರೈ ಮಲ್ತೊಂದಿಪ್ಪುಲೆ. ನನ ಚೂರು ಸಿಮ್ ದೀಲೆ, ಕುಡ ಲಿಡ್ ಮುಚ್ಚಿ ದೀಲೆ. ಒಂದು 10 ಮಿನಿಟ್ಸ್ ಯಾವು ನನ. ತೂಲೆ, ಇಂಚ ಆಂಡಿತ್ತೆ. ನನ ದೆಪ್ಪೆರ ಆಂಡ್. ಮಸ್ತ್ ಶೋಕು ಆಪುಂಡು. ತೂಲೆ, ಫೈನಲಿ ಅಂಜಲ್ ಮಸಾಲ ಫ್ರೈ ರೆಡಿ ಟು ಈಟ್. ಮಸ್ತ್ ಟೇಸ್ಟಿ ಆಪುಂಡು. ನಿಕಲ್ನ ಒರ ಟ್ರೈ ಮಂತುಲೆ. ಮಸ್ತ್ ಈಸಿಲ, ಟೇಸ್ಟಿ ಇಪ್ಪುಂಡು. ನಮ್ಮನ ಫ್ಯಾಮಿಲಿದಕ್ಲೆಗ್ ಪೂರ ಮಸ್ತ್ ಇಷ್ಟ. ಲೈಕ್ ಮನ್ಪಿ, ಶೇರ್ ಮನ್ಪಿ, ಸಬ್ಸ್ಕ್ರೈಬ್ ಮನ್ಪಿ. Thank you.